नमः ओम श्री दुःख भंजनाय नमः ओम श्री दुग्धपादाय नमः ओम श्री दूर्वासोग्राय नमः ओम श्री देवार्याय नमः ओम श्री देवाय नमः ओम श्री दानतोषणाय नमः ओम श्री दावप्रियाय नमः ओम श्री दासात्राय नमः ओम श्री दिक्काय नमः ओम श्री दिक्राय नमः ओम श्री दिगंबराय नमः ओम दिष्टाय नमः ओम श्री दिष्ट्याय नमः ओम श्री दीर्घार्चिता ओम श्री दीनबंधवे नमः ओम श्री दीक्षितोत्तमाय नमः ओम श्री दुर्गाय नमः ओम श्री केशाय नमः ओम श्री दुष्टघ्नाय नमः ओम श्री दुःखाय नमः ओम श्री दुरासदाय नमः ಮಾಡ್ತದೆ ಸಾಮೂಹಿಕ ಶ್ರೀ ಗುರುದತ್ತ ಪೂಜೆ ಮಲ್ಪುವ ಒಂದು ಪ್ರಾರ್ಥನೆ ಮಾಡ್ತೊಂಡಿರು ಐಡ್ದು ಬೊಕ್ಕ ಪುರೋಹಿತರು ವಿಶೇಷವಾದ ಈ ಸ್ಥಳಟ್ಟು ಶುದ್ಧಿ ಮಂತೊಂದು ಮಂಡಲ ಮಧ್ಯಡು ಬಿಂಬ ಮಧ್ಯಡು ಕಲಶ ಮಧ್ಯಡು ಆ ದತ್ತಾತ್ರೇಯ ಮೂರ್ತಿನ ಆವಾಹನೆ ಮಾಡ್ತದೆ ದೇವರಿಗೆ ವಿಶೇಷವಾದ ದೇವರನ್ನ ಆವಾಹನೆ ಮಾಡ್ತೀರಿ ಅಂಚನೆ ಆ ಕಲಶ ಮಧ್ಯಡು ದೇವರಿನ ಆವಾಹನೆ ಮಾಡ್ತೀರಿ ಮೂಲ ಮಂತ್ರಡು ದೇವರಿನ ಆವಾಹನೆ ಮಾಡ್ತದೆ ಐಡ್ದು ಬೊಕ್ಕ ದೇವರಿಗೆ ಅಭಿಷೇಕ ಅರ್ಚನೆ ಅಲಂಕಾರ ಅಂಚನೆ ನಾಮ ವಿಶೇಷವಾದ ಬೇತೆ ಬೇತೆ ಸಹಸ್ರನಾಮದಿಂದ ಅಷ್ಟೋತ್ತರ ಶತನಾಮ ಪೂಜೆಯನ್ನು ಮಲ್ತೊಂದು ದೇವರಿಗೆ ವಿಶೇಷವಾಯಿನ ಸಂಯಾತ ಭಕ್ಷಾಪಣ ಪುನಃ ಭಕ್ಷ್ಯ ನೈವೇದ್ಯ ಸಮರ್ಪಣೆ ಮಾಡ್ತದೆ ಆ ಒಂಜಿ ಪೂರ್ವಕಾಲಿಕವಾಯಿನ ಪೂಜೆಯನ್ನು ಮಲ್ತೊಂದು ದೇವರಿಗೆ ಮಹಾಮಂಗಳಾರತಿ ಆದ ಐಡ್ದು ಬೊಕ್ಕ ಕಥಾಶ್ರವಣ ಕಥೆನ ಕೇಳಂಚಿನ ಸಮಯ ಕಥಾಶ್ರವಣದ ಒಟ್ಟಿಗೆ ದೇವರಿಗೆ ಸಹಸ್ರನಾಮ ಹಾಕೊಂಡು ಐಡ್ದು ಬೊಕ್ಕ ಕಥಾಶ್ರವಣ ಆಯ್ನ ಹಿಡ್ದು ಬೊಕ್ಕ ವಿಶೇಷವಾದ ನೈವೇದ್ಯ ಸಮರ್ಪಣೆ ಮಹಾಮಂಗಳಾರತಿ ನಡಪಿರುಂಡು ಅಪಗ ಈ ರೀತಿ ಈ ವಿಶೇಷವಾದ ದತ್ತಾತ್ರೇಯ ಪೂಜೆನ ಪ್ರದೋಷ ಕಾಲಡ್ ಮಲ್ಪಡು ಒಂದು ಕತೆ ಇಟ್ಟುಂಡು ಅಪಗ ದ್ವಾದಶಿ ದಾನಿ ಪ್ರದೋಷ ಅಂತ ಬಂದ್ಪೇರು ಅಪಗ ಆ ಇನಿ ವಿಶೇಷವಾದ ಶೋಭಕೃತ ನಾಮ ಸಂವತ್ಸರದ ಉತ್ತರಾಯಣದ ಪ್ರದೋಷ ಕಾಲಡ್ ಒವ್ವೇ ರೀತಿಯ ಪೂಜೆ ಮಾಡ್ತಂಡ್ಲೈಕ್ ವಿಶೇಷವಾಯಿನ ಫಲ ಉಂಡು ಫಲ ಜಾಸ್ತಿ ಅಂಜಾದಿ ಪ್ರದೋಷದ ಪೂಜೆಲ ಪ್ರದೋಷ ಕಾಲದ ಪೂಜೆಲ ಒಟ್ಟಿಗೆ ಸೇರೊಂದಿಪ್ಪುನ ಈ ಸುಸಂದರ್ಭಡು ನಮ್ಮ ಆ ದತ್ತಾತ್ರೇಯ ದೇವರನ್ನ ಕಥಾಶ್ರವಣದ ಅಡೆ ಬರ್ಕ ಅಪಗ ಈ ಭೂಮಿ ಎಂಚ ಸೃಷ್ಟಿ ಆಂಡು ಪಣಪುನ ಕಥೆನ ನಾವು ಮಾಂತೆರ್ಲ ಕೇಣದ ಅಪಗ ಆ ಒಂಜಿ ಕಾಲಾಂತರಡು ಆ ವಿಶೇಷವಾದ ಆ ಭೂಮಿ ಸೃಷ್ಟಿ ಆಯ್ನ ಹಿಡಿದು ಬುಕ್ಕ ದೇವರು ವಿಶೇಷವಾದ ಋಷಿ ಮುನಿಗಳೇನು ಮುಳು ಋಷಿ ಮುನಿಗಳು ಆ ದೇವರನ್ನ ಅನುಗ್ರಹ ಹಿಡಿದು ಆ ವಿಶೇಷವಾದ ಋಷಿ ಮುನಿಗಳು ಈ ಭೂಮಿಡ್ ಅಕ್ಕಳ ಜನ್ಮಕ್ಕೆ ಬತ್ತೇರು ದಾಯಂದ ಕೇಂಡ ನಮ್ಮ ಋಷಿ ಪ್ರಣೀತ ಏರೇ ಆವಡು ನಮ್ಮ ಕೇಂಡಂದಾಂಡ ನಮ್ಮ ಗೋತ್ರಳನ ಕೇಂಡ ಋಷಿಗಳನ್ನ ಪುದರ್ ಅಪಗ ದಾನೆಂದು ಕೇಂಡ ನಮ್ಮ ಋಷಿ ಪ್ರಣೀತವಾಯಿನ ಪರಂಪರೆ ನಮ್ಮ ಆ ಋಷಿ ಮೂಲಕವಾದ ಆಯ್ನೆ ಅಪಗ ಋಷಿ ಮೂಲಕ ಆಯ್ನ ಆ ಸಂದರ್ಭಡು ವಿಶೇಷವಾದ ಋಷಿಗಳಿಗೆ ಸಾಧಿತೋಯ್ಪಾಯರ ಎಂಚ ದಣತ್ತ ಪೀಳಿಗೆಗೆ ಋಷಿಗಳು ಸಾಧಿತೋಯ್ಪಾಯರೋ ದೇವರೆಲ್ಲ ಸಾಧಿತೋಯ್ಪಾಯರ ಈ ಭೂಮಿಡು ಬೇತೆ ಬೇತೆ ಅವತಾರನ ಮಾಡ್ತೀರಿ ಅಪಗ ನಮ್ಮ ಕಥೆಟ್ಟು ಕೇಳಲಿಕ್ಕನೆ ಮಹಾವಿಷ್ಣು ದೇವರು ದಶಾವತಾರ ದಾಳಿಯರು ಬೇತೆ ಬೇತೆ ಆ ಅವತಾರಡು ದೇವರು ಆ ಈ ಭೂಮಿಡು ಆ ಒಂದು ಅವತಾರಕ್ಕೆ ಬರ್ತದ ವಿಶೇಷವಾಯಿನ ಅನುಗ್ರಹನ ಜನಕ್ಲೆ ಕೊರಿಯರು ಜನಗಳನ್ನ ಕಷ್ಟನ ಒರೆಸಿಯರು ಅಂಚನೆ ಅಧರ್ಮನ ನಿವಾರಣೆ ಮಾಡ್ತದೆ ಧರ್ಮನ ಸಂರಕ್ಷಣೆ ಮಾಡ್ತೀರು ಧರ್ಮ ಸ್ಥಾಪನೆ ಮಾಡ್ತೀರು ಅವಾಗ ಆ ಮಹಾವಿಷ್ಣು ದೇವರನ್ನ ಮಾಂತ ಅವತಾರದ ನಮ್ಮ ತುಪ್ಪ ಒವ್ವೇ ರೀತಿದ ಅಧರ್ಮ ಇಪ್ಪು ಅಥವಾ ಆ ಒಂಜಿ ಲೋಕ ಕಂಟಕ ಪರಂಪರೆ ಇಪ್ಪು ಐನು ಮಹಾವಿಷ್ಣು ದೇವರು ಅವತಾರ ಮೂಲಕವಾದ ಐನು ನಿವಾರಣೆ ಮಾಡ್ತದ್ದು ಲೋಕ ಕ್ಷೇಮನ ಕೊರಿಯರು ಅವಾಗ ದತ್ತಾತ್ರೇಯ ಅವತಾರಲ್ಲ ನಮ್ಮ ತುಂಡುಂದಾಂಡ ವಿಶೇಷವಾದ ತ್ರಿಮೂರ್ತಿನ ಅವತಾರ ಅಂತ ಪಣಪೇರು ಅಪ್ಪಗ ಎಂಚ ಅಂದ ಕೇಂಡ ನಮ್ಮ ಅತ್ರಿ ಮಹಾಮುನಿ ಯಾರ ಕಡೆ ಪಳ್ಳೆಕೊನೆ ನಮ್ಮ ಪರಂಪರೆ ಪೊಂಡು ನಾಂಡ ಆ ಸುರುಟು ನಂಗೆ ತೋಜನೆ ಋಷಿ ಪರಂಪರೆ ಅಪ್ಪಗ ಅತ್ರಿ
ಅಗಸ್ಯ ವಸಿಷ್ಠ ಭಾರದ್ವಾಜ ಭೃಗು ಇಂಚ ಬೇತೆ ಬೇತೆ ಋಷಿ ಪರಂಪರೆನ ಪುದರ್ ಬರ್ಪುಣು ನಂಗೆ ಆ ಒಂಜೊಂಜಿ ಋಷಿಕ್ಕುಳ್ಳ ಬಹಳವಾಯಿನ ವರ್ಷ ತಪಸ್ಸು ಮಾಡ್ತಾನಕ್ಕಳು ಲೋಕಕ್ಷೇಮಬೋಡಾದ ಆ ಸಾಧನೆ ಮಾಡ್ತಾನಕ್ಕಳು ಅವೇ ಪರಂಪರೆ ದುಂಬು ಬರೋ ಒಂದುಂಟು ಅವಾಗ ಐಟ್ ಅತ್ರಿ ಮಹಾಮುನಿ ಪಣ್ಪುನಾರು ಬಹಳ ವಿಶೇಷವಾದ ಸಾಧನೆ ಮಾಡ್ತಾರ ಅತ್ರಿ ಮಹಾಮುನಿ ಈ ಅತ್ರಿ ಮುನಿಗೆ ಅನಸೂಯಾದೇವಿ ಪಣ್ಪುನ ಮಹಾಮಾತೆನು ಆ ಅತ್ರಿ ಮಹಾಮುನಿ ಮದುಮೇರು ಅಪ್ಪಗ ಅತ್ರಿ ಮಹಾಮುನಿ ಅನಸೂಯಾದೇವಿ ಅಕಳು ಋಷಿ ಆಶ್ರಮ ಅಡಿತಿರು ಋಷಿ ಆಶ್ರಮ ಅಡಿತದ ಏತೋ ವರ್ಷ ಅಕಳು ಋಷಿ ಆಶ್ರಮ ಅಡಿತಿರ ಸಂದರ್ಭಡು ವರ ಆ ಅನಸೂಯಾದೇವಿ ಪಣ್ಪೇರು ದಾನೆಂದು ಕೇಂಡ ಲೋಕಗೆ ಎಡ್ಡೆ ಅವಡು ಅಂಡ ನಂಗೆ ದಾನೆ ಅವಡು ಪಂಡ ಆ ಒಂಜಿ ಸಂಸಾರ ದುಂಬುಬೋಡು ಸಂಸಾರ ದುಂಬುಬೋಡಂಡ ಲೋಕಗು ಸಾಧಿ ತೊಯ್ಪಾವಡು ಅಪ್ಪಗ ನಮ ಪ್ರಾರ್ಥನೆ ಮಣ್ಪೋಡು ಅಪ್ಪಗ ದುಂಬು ಸಂಸಾರ ದುಂಬು ಒಪ್ಪುಂಡು ದೇವರು ನೆಂಕ ಸಾಧಿನ ತೊಯ್ಪ ಬೇರು ಅಂಚಾದ ದೇವರು ಸಾಧಿ ತೊಯ್ಪಂಡ ಅವು ಬೇತೆ ಬೇತೆ ರೀತಿ ನಂಗೆ ಕತೆಟ್ಟು ಬರ್ಪುಂಡು ದೇವರನ್ನ ಅನುಗ್ರಹ ಇತ್ತು ನಾಂಡ ಇತ್ತೆ ರಾಮದೇವರನ್ನ ಅವತಾರಡೆ ನಮ್ಮ ತುಪ್ಪ ಅಪ್ಪಗ ಆ ದಶರಥ ಮಹಾರಾಜಗ್ ದೇವರನ್ನ ಅನುಗ್ರಹದ ಆ ಪಾಯಸ ರೂಪಡು ದೇವರನ್ನ ಅನುಗ್ರಹಂಡು ಆ ಮೂಲಕ ಆ ಒಂದು ಎಡ್ಡೆ ರೀತಿಯ ಪರಂಪರೆ ದುಂಬುತ್ತುಂಡು ಅಪ್ಪಗ ದಾನೆಂದು ಕೇಂಡ ನಮ್ಮ ದೇವರಡ ಕೀನುಡುಗೆ ದೇವರ ಇನ್ನು ಕೊರ್ಪೇರು ನಂಗೆ ಅಂಚನೆ ಆ ಅನಸೂಯಾ ದೇವಿಲ ಆ ಅತ್ರಿ ಮಹಾಮುನಿಲ ಪ್ರಾರ್ಥನೆ ಮಾಡ್ತದ ತಪಸ್ಸು ಮಾಡ್ತಿಡ್ದು ಆಯ್ನ ಈ ದತ್ತಾವತಾರ ಅಪ್ಪಗ ಈ ಕತೆ ಎಂಚ ಬತ್ತಂದು ಕೇಂಡ ಆ ಒರಿ ವಿಶೇಷವಾದ ದೈವ ಭಕ್ತಿ ಆಯೆ ದೇವರಡ ಕೇಣ್ಬೇರಿಗೆ ಅಪ್ಪಗ ಎಂಚ ಅನ್ಕೊಂಡ ದೀಪಕ ಪಣಪಿನವರಿ ದೈವ ಭಕ್ತಿ ಆಯೆ ಆಯನ ಗುರುಕುಳ್ಳ ಕೇಳುವಿಗೆ ವೇದ ಧರ್ಮ ಪಣಪುನ ಗುರುಕುಳ್ಳ ಕೇಳುವರಿಗೆ ಎಂಕ ದತ್ತಾತ್ರೇಯನ ಕಥೆನು ಬರಡು ಅಪ್ಪಗ ಆ ದೀಪಕ ಪಣಪುನ ಶಿಷ್ಯಗೆ ವೇದ ಧರ್ಮ ಪಣಪುನ ಗುರುಕುಳು ಕಥೆನು ಪಣಪೇರು ಅಂಚನೆ ನಮ್ಮ ಮಾಂತ ಕಥೆಕುಳ್ಳ ಆರಂಭ ಅಪ್ಪನೆ ಸೂತ ಪುರಾಣಿಕೆರೆ ಪಣಪುನ ಗುರುಕುಳು ಶಮುನಕಾದಿ ಋಷಿಗಳಿಗೆ ಪಣಪುನೆ ಈ ಕಥೆ ಎಲ್ಲ ಅಂಚನೆ ಬರ್ಪುಂಡು ಅಪ್ಪಗ ಅತ್ರಿ ಮಹಾಮುನಿಲ ಅನಸೂಯಾದೇವಿಲ ದೇವರನ್ನ ಕುರಿತು ಪ್ರಾರ್ಥನೆ ಮಾಡ್ಪುರು ಎಂಚ ಅಂದ ಕೇಂಡ ದೇವರೇ ಲೋಕಗೂ ಎಡ್ಡೆ ಆವಡು ಲೋಕಗೂ ಉದ್ಧಾರ ಆವಡು ಪಂಡದು ಅಕ್ಕಳು ಒಂಜಿ ವಿಶೇಷವಾಯಿನ ಒಂಜಿ ಜಾಗೆಗೆ ಬೋಪೇರು ದಾನೆಂದು ಕೇಂಡ ಭೂಲೋಕಡು ಕಲಿಯುಗ ಆರಂಭ ಆಯ್ನ ಸಮಯ ಅಪ್ಪಗ ಈ ರಾಮಾವತಾರ ಕೃಷ್ಣಾವತಾರ ಮಾತ ಬೇತೆ ಬೇತೆ ಯೋಕ್ಲೇಡು ಪಣ್ಪೇರು ನಿರ್ದಿಷ್ಟವಾಯಿನ ಸಮಯ ಅಪ್ಪಗ ಅವು ಕಲಿಯುಗದ ದುಂಬುಲು ಕೆಲವು ಯುಗಕ್ಲೆಡೆ ಉಂಡು ಅಂಚಾದ ನೆಟ್ಲ ಅಂಚನೆ ಋಷಿ ಪ್ರಣೀತವಾಯಿನ ಕಲಿಯುಗ ಆರಂಭ ಅಂದು ಪಣ್ಪೇರು ಅಪ್ಪಗ ಅವಳು ಪ್ರಾರ್ಥನೆ ಮಣ್ಪೇರು ಒಂಜಿ ವಿಶೇಷವಾಯಿನ ಕಾಡಿಗೆ ಪೋದು ಅವಳು ಅತ್ರಿ ಮಹಾಮುನಿಲ ಅನಸೂಯಾದೇವಿಲ ಪ್ರಾರ್ಥನೆ ಮಣ್ಪೇರು ಒಂಜಿ ದಿನ ಆತು 2 ದಿನ ಆತು ಏತೋ ಸಮಯದ ಕಾಲ ಪ್ರಾರ್ಥನೆ ಮಣ್ಪೇರು ಅಪ್ಪಗ ಆ ವಿಶೇಷವಾಯಿನ ಘೋರ ತಪಸ್ಸು ಒಂದು ಕತೆ ಇಟ್ಟುಕೊಂತೀರು ಘೋರವಾಯಿನ ತಪಸ್ಸು ಆ ಅತ್ರಿ ಮಹಾಮುನಿಲ ಅನಸೂಯಾದೇವಿಲ ಮಣ್ಪೇರು ಮುಕ್ಕುಳ್ಳ ತಪಸ್ಸಿಗೆ ದೇವರಿಗೆ ಸಂತೋಷ ಆಪುಂಡು ಅವಾಗ ಅಕಳು ಏರಿನ ಕುರಿತು ಪ್ರಾರ್ಥನೆ ಮಾಡ್ತಾರೆ ಬಂಡ ಈ ಲೋಕನು ಕಾಪುನ ಅಕಳು ಬರಡು ಒಂದು ಪ್ರಾರ್ಥನೆ ಮಾಡ್ತೇವೆ ಅವಾಗ ಶಾಸ್ತ್ರಡು ಬಣ್ಪೇರು ನಮ್ಮ ಜನ್ಮಗ ಬ್ರಹ್ಮದೇವರು ಕಾರಣ ನಮ್ಮನ್ನು ಸಾಂಕುನಾರು ವಿಷ್ಣು ದೇವರು ಅಂಚನೆ ನಮ್ಮ ಆಯುಷ್ಯ ಪೂರ್ಣ ಅನಗ ನಮಕ್ ದೇವರನ್ನ ಪಾದಗೂ ಸೇರ್ಸಾವಿನಾರು ವಿಷ್ಣು ದೇವರು ಇದು ಈಶ್ವರ ದೇವರು ಅವಾಗ ಈ ಮೂಜಿ ದೇವರೆಲ್ಲ ಬರಡು ನಮ್ಮನ್ನು ಸಾಂಕುನ ಅಕ್ಲೆಗೆ ತೂಡು ಒಂದು ಪ್ರಾರ್ಥನೆ ಮಾಡ್ತೊಂಡವ್ರಿಗೆ ಏತೋ ವರ್ಷದ ತಪಸ್ಸ ಅನಗ ಒಂಜಿ ದಿನ ಬ್ರಹ್ಮದೇವರು ವಿಷ್ಣು ದೇವರು ಈಶ್ವರ ದೇವರು ಒಟ್ಟಾದ ತ್ರಿಮೂರ್ತಿಗಳು ಒಟ್ಟಾದ ಆ ಅತ್ರಿ ಅನಸೂಯಾದೇವಿ ತಪಸ್ಸು ಮನ್ಪುನಾಡೆ ಬರ್ಪೇರು ತಪಸ್ಸು ಮನ್ಪುನಾಡೆ ಬತ್ತದ ಅಕ್ಲೆ ಲೆಪ್ಪುರು ಲೆತ್ತು ಪಣ್ಪೇರು ನಿಕ್ಕಳು ಏರ್ನ ಕುರಿತು ತಪಸ್ಸು ಮಣ್ಪುವೇರ ಕಷ್ಟನ ದೂರ ಮಾಡ್ತೇರು ಆರ್ನ ಅವತಾರಡು ವಾ ರೀತಿ ಕಷ್ಟ ದೂರ ಆದ ಲೋಕಡು ಕ್ಷೇಮನು ಕೊರಿಯರು ಪಣ್ಪುನೆ ಕೊಂಚ ಕಥೆ ಉಂಡು ಅವು ಆಯು ಪಣ್ಪುನ ಮಹಾರಾಜನ ಕತೆ ಚಂದ್ರವಂಶಡ್ ವಿಶೇಷವಾದ ಆಯು ಮಹಾರಾಜನ ಕತೆ ಬರ್ಕೊಂಡು ಅಪ್ಪಗ ಆಯು ಮಹಾರಾಜ ಪಣ್ಪುನ ಮಹಾರಾಜೆ ಬಾರಿ ಧರ್ಮಿಷ್ಠೆ ಏತೋ ಸಮಯದ ಕಾಲ ಆಯನ ರಾಜ್ಯರು ಬಹಳ ಒಂಜಿ ಎಡ್ಡೆ ರೀತಿಡ್ ಧರ್ಮಿಷ್ಠೆ ಆದ ರಾಜ್ಯಭಾರ ಮಾಡ್ತಂದಿತ್ತು ಅವಾಗ ರಾಜ್ಯಭಾರ ಮಾಡ್ತೊಂದಿತ್ತದು ಆಯಗೆ ಒಂಜಿ ಚಿಂತೆ ಇತ್ತುಂಡು ದಾನೆಂದು ಕಂಡು ಆಯಗೆ ಜೋಕುಳಿದ್ಯಾಂಡು ಅವಾಗ ಜೋಕುಳುದ್ದಿ ಪಣ್ಪುನ ಚಿಂತೆ ಹಿಡ್ದು ಆಯು ಮಹಾರಾಜ ಇತ್ತು ಆಯನ ಮಹಾರಾಣಿ ಇಂದುಮತಿ
ಇಂದುಮತಿಲ ಭಾರಿ ಚಿಂತೆ ಇಡುತ್ತೇರು ಜೋಕೊಳ್ಳುದ್ದಿಂದು ಅವಾಗ ವಿಶೇಷವಾದ ಆ ಒಂಜಿ ಗುರು ದತ್ತಾತ್ರೇಯನ ಪೂಜೆ ಮಲ್ಪಡು ದತ್ತಾತ್ರೇಯನ ಅನುಗ್ರಹದ ಆ ಸಾದಿ ದೊಯ್ಪ ಬೇರೆ ಪಂಡದು ವಿಶೇಷವಾದ ಆ ಒಂಜಿ ರಾಜ ಗುರುಕುಳು ಪಂಡರಿಗೆ ನಿಖಿಲ ಗುರು ದತ್ತಾತ್ರೇಯನ ಆರಾಧನೆ ಮಣಪುಲೆ ಆರು ಸಾದಿನ ಕೊರ್ಪೇರು ಪಂಡದು ಸರಿ ಆಯು ಮಹಾರಾಜೆಲ್ಲ ಆಯನ ಮಹಾರಾಣಿ ಇಂದುಮತಿಲ ಭಾರಿ ಗೌಜಿಡ್ ದತ್ತಾತ್ರೇಯನ ಆರಾಧನೆ ಮಾಡ್ತೀರು ಆತ ಮಾತ್ರ ದತ್ತಾತ್ರೇಯ ಪೂಜೆಡ್ ವಿಶೇಷವಾಯಿನ ಒಂಜಿ ಫಲ ಪಡ್ತೀರು ಐನ ನಮ್ಮ ಇಂಚ ಅಂದ ಕೇಂಡ ದತ್ತಾತ್ರೇಯ ಆರಾಧನೆ ಮಣ್ಪುನಾಕಳು ಅವು ಏರ್ಲಾ ಮಣ್ಪುಳಿ ಅಂಡ ವಿಶೇಷವಾದ ದಾನೆ ಪಂಡ ಅವಧೂತ ಪರಂಪರೆ ಎಂದುಂಡು ಅವಧೂತ ಪರಂಪರೆದ ಗುರುಕುಳೆಲ್ಲ ಲೆಪ್ಪಡಾದು ಪೂಜೆ ಮಾಡ್ತದೆ ವಿಶೇಷವಾದ ಆ ಅವಧೂತರನ್ನು ದುಂಬುದಿದ್ದು ಪೂಜೆ ಮಾಡ್ತಂಡ ವಿಶೇಷವಾಯಿನ ಫಲ ಉಂಡು ಪಡದು ಅಂಚ ಅವಧೂತರನ್ನು ದುಂಬುದಿದ್ದು ಅಕ್ಕಳು ಸದಾ ಆ ದತ್ತಾತ್ರೇಯನ ಒಂಜಿ ಆರಾಧನೆ ಮಣ್ಪುನಕ್ಕಳು ಅವಧೂತರನ್ನು ದುಂಬುದಿ ಬಂದು ಆ ಆಯು ಮಹಾರಾಜಲ ಇಂದುಮತಿಲ ಆ ಒಂಜಿ ದತ್ತಾತ್ರೇಯ ಪೂಜೆನ ಮಾಡ್ತೊಂಡರಿಗೆ ವ್ರತನ ಮಾಡ್ತೊಂಡೇರು ನೋಂಪಿನ ಮಲ್ತೊಂಡೇರು ಅಂಚನೆ ಪ್ರಾರ್ಥನೆ ಮಾಡ್ತೊಂಡೇರು ಎಂಕ್ಲೆಗೆ ಒಂಜಿ ಸತ್ ಸಂತತಿನ ಕರುಣಿಸಾಲೆ ಪಂಡು ಅವಾಗ ಗುರು ದತ್ತಾತ್ರೇಯರು ಒವ್ವೇ ಇತ್ತನಲ್ಲ ಸಾಧಿನ ತೋಯ್ಪವನಾರು ಇಂಚ ಪೋಲೆ ಇಂಚ ಸಾಧಿನ ತೋಜಲೇನು ಅಂಚನೆ ಆ ಪ್ರಾರ್ಥನೆಯನ್ನು ದತ್ತಾತ್ರೇಯ ದೇವರ ಸ್ವೀಕಾರ ಮಾಡ್ತೀರು ಸ್ವೀಕಾರ ಮಾಡ್ತದೆ ಕೆಲವು ಸಮಯದ ನಂತರ ಮಹಾರಾಣಿ ಇಂದುಮತಿಗೆ ಒಂಜಿ ಕಣ ಕಟ್ಟುಂಡು ರಾತ್ರಿ ಕಣಟ್ಟು ದಾನೇನು ತೋಜುಂಡು ಒಂದು ಕೇಂಡ ದೇವರು ಒಂಜಿ ವಿಶೇಷವಾಯಿನ ಮುತ್ತುನು ಆ ಮಹಾರಾಣಿಯ ಕೈಗೆ ಕೊರದು ಐಕ ಮಾಂತೆರ್ಲ ಪೇರದ ಅಭಿಷೇಕನ ಮಲ್ಪುನ ಒಂಜಿ ಕಣ ಕಟ್ಟುಂಡು ಅಪಗ ದಾನೇಂದು ಕೇಂಡ ಆ ಮುತ್ತು ಪಣಪುನವು ವಿಶೇಷವಾಯಿನಂಚಿನ ದೈವಾಂಶ ಸಂಭೂತಾಯಿನವು ಅಪಗ ಮಾತೆರ್ಲ ಪೇರಭಿಷೇಕ ಮಲ್ಪಡುಂದಂಡ ಅವು ದೇವರನ ಪ್ರತೀಕ ಐನೂರಿಗೆ ಕೊರಿಯರಂದಂಡ ಅವು ದೇವರನ ಅನುಗ್ರಹ ಅಂಡು ಪಂಡು ಸರಿ ಇದು ದಾಯ್ತಾ ಈ ರೀತಿ ಕಣ ಕಟ್ಟುಂಡು ಅಂದು ಕೇಂಡಾಗ ತೆರಿನಾಕಲು ಪಂಡೇವಿ ಅವು ದತ್ತಾತ್ರೇಯನ ಅನುಗ್ರಹ ಆತುಂಡು ದತ್ತಾತ್ರೇಯ ಸಾಧಿನ ತೊಯ್ಪ ಬೇರು ದತ್ತಾತ್ರೇಯನ ಸಾದಿ ಅನುಗ್ರಹ ಉಂಡು ಒಂದು ಅಂಚನೆ ಕೆಲವು ಸಮಯ ಕರಿದಾನಾಗ ಆ ಇಂದುಮತಿ ಗರ್ಭವತಿ ಆಪೇರು ಗರ್ಭವತಿ ಆದ ಆ ಐಡ್ದು ಬುಕ್ಕ ಗರ್ಭವತಿ ಆದ ನಮ್ಮ ಶಾಸ್ತ್ರಡೆ ಉಂಡು ಸುಮಾರು ಪ್ರಸವ ಸಮಯಕ್ಕೆ ತುಂಬ ಅದು ಚಿಂತನೆ ಮಾಡ್ಪೇರು ಗರ್ಭಡಿತನ ಶಿಶುವೇನೇ ಇಂಚ ಪಡ್ಪುನ ಚಿಂತನೆ ಹಾಕೊಂಡು ಅವಾಗ ಆಯು ಮಹಾರಾಜಗೆ ಚಿಂತನೆ ಮಲ್ಪನಾಗ ತೋಜು ಬರ್ಕೊಂಡು ಮಹಾ ದೈವಾಂಶ ಸಂಭೂತ ಆಯ್ನಂಚಿನ ஒரு ಆಣು ಮಗೆ ಪುಟುಬೆ ಆತ ಮಾತ್ರ ಲೋಕನೇ ಉದ್ಧಾರ ಮಾಡ್ಪುನಾರು ಆ ಆಣು ಮಗೆ ದತ್ತಾತ್ರೇಯನ ಅನುಗ್ರಹ ಮಾತ್ರ ದತ್ತಾತ್ರೇಯ ದೇವರನ್ನ ಸಾದಿ ಮೂಲಕವೇ ಆ ಲೋಕೋಡು ಎಡ್ಡೆಪ್ಪನ ಕೊರಪುನಂಚಿನ ಆ ಒಂದು ಆಣು ಗಂಡು ಮಗು ಆಣು ಸಂತಾನ ಪುಟ್ಟುಂಡು ಆತ ಮಾತ್ರ ಅವೇ ಮುಟ್ಟದ ಆ ರಾಜ್ಯ ಉಂಡು ಅವಳು ಹುಂಡಾಸುರೇ ಪಣಪನವರಿ ಮಲ್ಲ ರಾಕ್ಷಸೆ ಉಳ್ಳೆ ದಾನೆಂದು ಕೇಂಡ ಆಯ ಮಾತೆಗಳ ಕಷ್ಟನ್ನು ಕೊರ್ಪುನಾಯಿ ಅಂಚಿನ ಹುಂಡಾಸುರನು ಕೂಡ ಆ ಬಾಲೆ ಕೆರ್ಪೆ ಪಣಪುನ ವಿಚಾರ ಮಾತೆರೆಗಳ ಬಾಯಿಡ್ದು ಬಾಯಿಗೆ ಬರ್ತದೆ ಸರಿ ಈ ವಿಚಾರ ಪೋದು ಆ ಹುಂಡಾಸುರನ ಕೆಬಿಕ್ಕಲಾ ಬೂರುಂಡು ಒರಿ ಮಲ್ಲ ಕಷ್ಟ ಕೊರ್ಪುನಾಯಿ ಆಯಂಚಿನ ಪೋಯಿಂದ ಆಯ ಮಸ್ತ್ ಬೇಲಿದೆ ಉಳಾಯಿಪ್ಪಿ ದಯಗೋಸ್ಕರ ಉಂಡ ಎಂಕೇರ್ಲ ಮಾಡಿ ಎನ್ನಡ್ದು ಏತೋ ಜನ ಕಷ್ಟ ಆವಡು ಎಂಕ ದಾಲ ಆಯರಬಲ್ಲಿ ಇಂದು ಅಂಚ ಏರೋ ಪಣಪುನೆ ಕೇಂಡು ಆಯು ಮಹಾರಾಜನ ಬುಡದಿ ಗರ್ಭವತಿ ಆಪೇರು ಆ ಬಾಲೆ ಪುಟ್ಟುಂಡಂದ ಆ ಬಾಲೆ ಊರಿಗೂ ಎಡ್ಡೆ ಮಲ್ಪುಂಡು ಅಂಚನೆ ಈ ಆಯು ಮಹಾರಾಜ ಇಂದು ಹುಂಡಾಸುರಾಗ ಐಡ್ದು ತೊಂದರೆ ಉಂಡು ಅಂತ ತೆರಿಗೆ ಬತ್ತುಂಡು ಅವಾಗ ಅಕ್ಕಳು ದಾನೆ ಮಣ್ಪೀರು ಬಂಡ ಕಷ್ಟನ್ನು ಕೊರಪುನಾರು ಲೋಕವು ಕಷ್ಟ ಕೊರಪುನಕ್ಕಳು ಅಕ್ಕಳು ಬದುಕುನೇನೇ ತೂಪೇರು ಅವಾಗ ಈ ಬಾಲೆ ಪುಟ್ಟಿರಬಲ್ಲಿ ಈ ಬಾಲೆ ಪುಟ್ಟಣ್ಣ ಎಂಕ ಕಂಟಕ ಅಂದು ಆ ಹುಂಡಾಸುರೆ ಯೋಚನೆ ಮಲ್ಪುವೆ ಐಕ ಬೋಡು ಬೋಡಾಯಿನ ವ್ಯವಸ್ಥೆ ಎಲ್ಲ ಮಣ್ಪುವೆ ಬಾಲೆನು ಪುಟ್ಟ ಪೆಟ್ಟಿಗೆ ಕೆರಡು ಮಣ್ಪುನ ರೀತಿದ ವ್ಯವಸ್ಥೆನ ಮಲ್ಪುವೆ ಸರಿ ಒಂಜಿ ಈ ಮಹಾರಾಣಿಗೆ ಆ ಪೆದುಪುನ ಸಮಯ ಬರ್ಪುಂಡು ಸೂತಿಕಾ ಗೃಹಕ್ಕೆ ಪ್ರಸೂತಿ ಗೃಹಕ್ಕೆ ಹೋದು ಅವಳು ಮಹಾರಾಣಿ ಆ ಒಂಜಿ ವಿಶೇಷವಾದ ಆ ಶುಕ್ಲ ಪಕ್ಷದ ಮಾರ್ಗಶಿರ ಮಾಸದ ದತ್ತ ಜಯಂತಿಯಿಂದ ನಮ್ಮ ತುಪ್ಪೇರು ಆ ದತ್ತ ಜಯಂತಿ ದಾನಿಯೇ ಆ ಬಾಲೆ ಪುಟ್ಟು ಬೇರು ಆ ಬಾಲೆ ಆಣು ಬಾಲೆ ಪುಟ್ಟುಂಡು ಆಣು ಬಾಲೆ ಪುಟ್ಟದನಾಗ ಮಾತೆರ್ಲ ಸಂತೋಷ ಹೊಡಿಪೇರು ಆ ಬಾಲೆಗೆ ಎಂಚಪ್ಪ ಪುದರದಿ ಪುನ ಎಂದು ಕೇಳಿನಾಗ ನಹುಷ ಪಣಪುನ ಪುದರ್ನ ಕೊಡ್ತೇರು ನಮ್ಮ
ಕತೆಟ್ಟು ಕೇಂಡ ಸುಮಾರು 100 ವರ್ಷ ಈ ಭಾರತ ವರ್ಷನು ಮಲ್ಲ ರೀತಿಯ ರಾಮದೇವರ ಲೆಕ್ಕ ಆಳ್ವಿಕೆ ಮಾಡ್ತಿನಾರು ಸಾಮ್ರಾಟ್ ನಹುಷ ಅಂತ ಮಾಡ್ತೀರಿ. ಅಂಚಿನ ನಹುಷ ಪಡೆದ ಪುದರದಿದ್ದು ಭಾಳ ವಿಶೇಷವಾದ ಆ ಬಾಲೆನ ಸಾಂಕೊಂಡಿಪ್ಪೇರು ಆ ಪ್ರಸೂತಿಕ ಗ್ರಹಟ್ ಬಾಲೆ ಬುಳೆಯಂದಿಪ್ಪುಂಡು. ಒಂಜಿ ದಿನ ಈ ಹುಂಡಾಸುರಾಗ ಆಪುಂಡು ಈ ಬಾಲೆನ ಬದುಕಿರ ಮುಡಿಯರ ಬಲ್ಲಿ ಬಾಲೆನ ಕೇರೋಡು ಅವಾಗ ಎಂಚಾಂದ ಕೇಂಡ ಅಕ್ಕಳಿಗೆ ಈ ಬೇತೆ ಬೇತೆ ರೀತಿಯ ವಿದ್ಯೆಗಳು ತೆರಿಪುಂಡು. ಆ ಹುಂಡಾಸುರೆ ಆಯನ ವೇಷನು ಬದಲಿತದು. ಆ ಪ್ರಸೂತಿ ಗ್ರಹಟ್ಟು ಕೆಲಸ ಮಲ್ಪನ ದಾದಿಳು ಒಂದುಳ್ಳೇರು. ಆ ದಾದಿಳೆನ ವೇಷಡು ಪೋಪಿ ದಾದಿಳೆನ ವೇಷಡು ಪೋದು ಅವಳು ಆ ಬಾಲೆನು ರಾತ್ರಿ ಬಾಲೆ ಜೆತ್ತೊಂದುಂಡು ಆ ಬಾಲೆನು ಜೆತ್ತೊಂದು ಸೀದಾ ಇಲ್ಲಾಡೆ ಬರ್ಪಿ. ಇಲ್ಲಾಡೆ ಬರ್ತದೆ ಹುಂಡಾಸುರೆ ಆಯನ ಬುಡಜಿನ ಬಣಪಿ ಇಂದ ಆ ಬಾಲೆನಿಯನ್ನು ಕೊಂಡು ಬರ್ತದೆ. ಈ ಬಾಲೆಂದು ತೂವಂದೆ ಇನಿ ರಾತ್ರಿನೇ ಬಾಲೆನು ಕೆರೆದು ಆ ಬಾಲೆನು ಅಡಿಗೆ ಮಲ್ತದು ಎಲ್ಲೇ ಬೋಲ್ಪುಗೆ ಎಂಕ ಆ ಬಾಲ್ಯದ ಅಡಿಗೆನು ಕೊರಡು ಯಾನ ಆ ಬಾಲ್ಯದ ಅಡಿಗೆನು ಉಣಡು ಇಂದು ಎನ್ನ ವಿರೋಧಿ ಆಯ್ನಂಚಿನ ಬಾಲೆ ಈ ಬಾಲೆನು ಕೆರಡು ಒಂದು ಬಂದ್ಪೇರು. ಸರಿ ಹುಂಡಾಸುರೆ ಬಣ್ಣಗ ಆಯನ ಬುಡದಿ ಒತ್ತೊಂಡಾಳು ಒತ್ತೊಂದು ಆಳ್ನ ಬುಡದಿಗೆ ಅಡಿಗೆ ಮಲ್ಪೇರ ಆ ಪುಂಡ ಅಡಿಗೆ ದಾಳ್ ನಾಡೆ ಕೊಂಡೋಪೇರು. ಅಡಿಗೆ ದಾಳ್ ನಾಡು ಬುಕ್ಕೊರ್ತಿ ನಾಡೆ ಕೊಂಡೋಪೇರು ಅಂತೂ ಒರ್ತಿ ಈ ಬಾಲೆನು ಪತ್ತೊಂದು ಒಂಜಾತಿ ಪೆಟ್ಟುಪಾಡಿಯರು ದಯವಂಡ ಬಾಲೆನು ಕೆರಡತ್ತ ಏತು ಪೆಟ್ಟುಪಾಡಲ್ಲ ಬಾಲೆಗೆ ನಾಟುಜ್ಜಿ ದಯಗೋಸ್ಕರ ಗಂಡ ಬಾಲೆ ದತ್ತಾತ್ರೇಯ ದೇವರನ್ನ ಒಂಜಿ ಅನುಗ್ರಹದ ಬಿಟ್ಟನೆ ಐಕೆ ಪಡ್ತಿರು ದೇವರಿಗೆ ಎತ್ತೋ ಕಾಲದ ದಕ್ಕದೆಗೆ ಅಂಡ್ ಅವು ಪೂತ ರೂಪಡು ದೇವರನ್ನ ಪಾದೊಡು ಸೇರಿದಂಡಿಗೆ ಅಂಚನೆ ಈ ಕೆಲಸದ ಪಂಚೆವು ಬಾಲೆನ್ನು ಕೆರೆದು ಬಾಲೆದ ಅಡಿಗೆ ಮಲ್ಪಡು ಐಕೋಸ್ಕರ ಸುರುಟು ಕೆರಡತ್ತ ಏತು ಪೆಟ್ಟು ಬಂಡಲ್ಲ ಬಾಲೆ ಇದು ದಾಲ ಗೊತ್ತಾ ಬುಜ್ಜಿ ಕಡೆ ಕಾಳೆಗೆ ಬೊಡಿದು ಪೊಂಡು ಕೈತೊತ್ತ ಬಡುಲಾ ಪೊಳಿಂಡು ಬುಕ್ಕೋಜಿ ಬಡು ಪಡ್ತಾಳ ಅವಲಾ ಪೊಳಿಂಡು ಕಡೆ ಕಾಳೆಗಂಡು ಬೊಳ್ಪೊಳು ಪಾಯರಂಡು ನಣ ದಾನ ಹೊಡ್ಪನೆ ಆಳೆಗೆ ಬೋಡಿ ಅಂಡು ಆಳು ದಾನ ಹೊಡ್ತಾಳು ಬಂಡ ಈ ಬಾಲೆನ ಕೆರುಪುನ ಇವಾಟ ಆವಂದು ಬಂಡದು ಬಾಲೆನು ಬುಕ್ಕೊರ್ತಿನ ಕೊಂಡೋದು ದೂರ ಊರ್ದ ಪಿದಾಯಿ ಬುಡ್ದು ಬಲ್ಲ ನಮ್ಮ ಮುಳು ಮುಟ್ಟೊಂಜಿ ಎಲ್ಲೇ ಜಂಕೆದ ಕಿನ್ನಿ ಉಂಡು ಐನು ಕೆರೆದು ಅಡಿಗೆ ಮಲ್ತದು ಎಲ್ಲೇ ಬೋಲ್ಪು ನಮ್ಮ ಹುಂಡಾಸುರಾಗ ಅಡಿಗೆ ಕೊರಡು ಇಜ್ಜಂಡ ನಮ್ಮನ್ನು ಜೀವಂತ ದಿವಾಯಿ ಅಪ್ಪಾಗ ಆಯಗೆ ಮಾಸದ ಅಡಿಗೆ ಅವಳು ಐಕ್ ದಾನೆ ಒಂಜಿ ಜಿಂಕೆದ ಕಿನ್ನಿನ ಕೆರೆದು ಅಡಿಗೆ ಮಲ್ತ ಕೊರ್ಕ ಬಾಲೆನು ಕೆರಿಯರ ಆಪುಜಿ ಬಾಲೆನು ಪಿದಾಯಿ ಕೊಂಡದು ದೂರದ ಬುಡ್ದು ಬಿಡ್ಕಾನು ಸರಿ ಹೊರ್ತಿ ಪುಂಚೆವು ಆ ಬಾಲೆಂದು ಎರ್ತಂದು ಬರ್ತದು ಓಳಪ್ಪ ಬಾಲೆನು ಬಿಡ್ಪನೆ ಬಂದಾಗ ಕಾಡು ಬಡ್ತೊಂದು ಬಂದಾಗ ವಸಿಷ್ಠನ ಆಶ್ರಮ ಇಪ್ಪುಂಡು ಒಂಜಿ ಋಷಿಕುಳನ ಆಶ್ರಮ ಆ ಆಶ್ರಮದ ಎದುರುಡು ಬಾಲೆನು ಬಿಡಿಯರು ದಯಗೋಸ್ಕರ ಕೆಂಡ ಎಲ್ಲೇ ಬೊಳ್ಪುಗು ಆಶ್ರಮದ ತೂನಾಗ ಬಾಲೆ ಗೊತ್ತಾಪುಂಡು ಬಾಲೆನ ಆಶ್ರಮದ ತುವಾಡು ಪಂಡದು ವಸಿಷ್ಠ ಋಷಿ ಗುನಿಕುಳನ ಆಶ್ರಮದ ಎದುರು ಬಿಡುದು ಆ ಪಡ್ಜೆವು ಬತ್ತಾಳು ಅಂಚನೆ ಮೂಳು ಒಂಜಿ ಆ ಎಲ್ಲಿಯ ಜಿಂಕೆಯನ್ನು ಕೆರೆದು ಅಡಿಗೆ ಮಲ್ತೀರು ಬೊಳ್ಪುಗು ಹುಂಡಾಸುರೆ ಲಕ್ಕದ ಬತ್ತೆ ಅಡಿಗೆ ತಯಾರಾತಂಡು ಸರಿ ಗಮ್ಮತ್ ಸಂತೋಷೋಡು ಎನ್ನನ ಕೆರುಪುನ ಬಾಲೆನ ಇತ್ತೆ ನಣ ಇಜ್ಜಿ ಆ ಬಾಲೆನ ಯಾನೇ ತಿಂದುದಂಡು ನಣನ ಕೆರುಪುನಂಚ ಪಂಡದು ಸಂತೋಷೋಡು ಆಯೆ ಅಡಿಗೆನು ಒಣಸು ಮಲ್ತು ಸರಿ ಮೂಳು ದಾನೆ ಅಂಡು ಕೇಂಡ ಬಾಲೆ ರಾಣಿನ ಬರೀಟ್ ಜೆತ್ತೊಂದಿತ್ತು ನಾವು ಪ್ರಸೂತಿ ಗ್ರಹಡಿತ್ತು ನಾವು ಬಾಲೆ ತೋಜುಜಿಂದನಗ ಮಹಾರಾಣಿ ಬಾರಿ ದುಃಖ ಆಪುಂಡು ಆತನಗ ಒರಿಯರಿಗೆ ವಿಚಾರ ಪೋಪುಂಡು ಮಹಾರಾಜ ಬರ್ಪೇರು ಓಳು ನಾಡ್ನಲ್ಲ ಬಾಲೆ ಇದ್ದಿ ಅಪ್ಪಗ ದೇವರನ್ನ ಅನುಗ್ರಹದ ಬಾಲೆ ಪುಟ್ಟದಂಡು ಬಂಡದು ಊರಿಗೂ ಊರೇ ಸಂತೋಷ ಹಿಡಿಪುನ ಬಾಲೆನೇ ಇದ್ದೀನಿ ನನಗೆ ದಾನೆ ಮಲ್ಪುನೆ ಅಕ್ಕಳು ಭಾರಿ ಬೇಜಾರಡಿತ್ಯರು ಅವಾಗ ನನ್ನ ದಾಯ ದೇವರನ್ನ ಪೂಜೆ ಮಲ್ಪುನೆ ದೇವರನ್ನ ಅನುಗ್ರಹದ ಕೊರ್ನ ಬಾಲೆನೇ ನಂಗೆ ಕೈಗೆ ತಿಕ್ಕಿಜತ್ತ ಅಂದಿಪ್ಪುನಾಗ ನಾರದೇರು ಬತ್ತೆರಿಗೆ ಆಡಿ ನಾರದೇರು ಬತ್ತು ಪಂಡರಿಗೆ ದಾಯ್ತ ಅವಡಂಡ್ಲ ದೇವರನ್ನ ನಿರೂಪ ಅಂದಿಪ್ಪುಂಡು ಅಪ್ಪಗ ಈ ಬಾಲೆ ನಿಖಲ್ನ ಕಣ್ಣ ಎದುರುಡಿಜ್ಜಿ ಅಂಡ್ ಆ ಬಾಲೆ ಸೈತಿಜ್ಜಿ ಆ ಬಾಲೆ ದೂರಡು ಒಂಜಿ ಋಷಿನ ಆಶ್ರಮಡು ಬುಳೆಯೊಂದುಂಡು ನಿಖಳ ದಾಲ ತರವೆಚ್ಚ ಮಲ್ಪುಡ್ಚಿ ಅಪ್ಪಗ ಅವು ದೇವರನ್ನ ಇಚ್ಛೆ ಅವು ನಿಖಳಿಗೆ ದುಂಬುಗು ತೆರೆದು ಬರ್ಪುಂಡು ಅಪ್ಪಗ ನಿಖಳ ದಾಲ ಐಕೆ ಓದೋದು ದುಃಖ ಮಲ್ಪುಡ್ಚಿ ಪಂಡದು ನಾರದೀರು ಪಂಡರಿಗೆ ಮಂಡಲ ಮಧ್ಯಡು ಬಿಂಬ ಮಧ್ಯಡು ಕಲಶ ಮಧ್ಯಡು ಆವಾಹನೆ ಮಾಡ್ತದೆ ಪೂಜೆನು ಮಾಡ್ತದಂಡ ಆ ದೇವರ ನಂಗೆ ಅನುಗ್ರಹನ ಕೊರ್ಪೇರು ಅಂಚನೆ ಆ ವಿಶೇಷವಾಯಿನ ಹರಿಶರ್ಮನ ಬುಡದಿ ಮಳ್ತನಂಚಿನ ಪೂಜೆ ಹಿಡಿದು ದತ್ತಾತ್ರೇಯ ದೇವರು ಆ ರೋಗನ ದೂರ ಮಾಡ್ತೇರು ಮನಸ್ಸದ ಚಿಂತೆನ ದೂರ ಮಾಡ್ತೇರು ಸಂಸಾರಗ ಎಡ್ಡೆಪ್ಪು ಮಳ್ಪೇರು ಮಾಡ್ತಾನ ಕತೆ ಇಟ್ಟುಂಡು ಅಪ್ಪಗ
ಈ ದತ್ತಾತ್ರೇಯ ಪೂಜೆಡ್ ವಿಶೇಷವಾದ ಬೇತೆ ಬೇತೆ ಅಧ್ಯಾಯಡ್ ದಾನೆ ಪಡ್ತಿರಂದು ಕೇಂಡ ನಮ್ಮ ನಂಗೆ ಎಡ್ಡೆ ರೀತಿಯ ಶರೀರಕ್ಕೆ ಬಲ ಬರಡು ಮಾತ ಕಾರ್ಯಲ ಮಣ್ಪ್ಯರ ಅನುಗ್ರಹ ಬೋಡು ಅವಧೂತರನ ಆಶೀರ್ವಾದ ಬೋಡು ಅಂಚನೆ ಆ ಮೂಲಕವಾದ ನಮ್ಮ ಪೂಜೆನ ಮಳ್ತಂಡ ರೋಗ ದೂರಾಪುಂಡು ಕಷ್ಟ ದೂರಾಪುಂಡು ಇಷ್ಟಾರ್ಥ ತಿಕ್ಕೊಂಡು ಐನೇ ದತ್ತಾತ್ರೇಯಲ ಪಣ್ಪುನೆ ವಾ ರೀತಿಯ ನಿಕ್ಕಳು ಮಳ್ಪುನೆ ಎಂದು ಸಂಕಲ್ಪ ಮಣ್ಪುಲೆ ಗುರುಕುಳೆನ ದುಂಬುದಿ ಒಣ್ಲೆ ದೇವರನ್ನ ಸಾದಿಡು ಪೋಲೆ ನಿಕ್ಳೆಗ್ ಎಡ್ಡೆ ಹಾಪುಂಡು ಅವೇ ರೀತಿ ಕತೆಟ್ಲ ಇನೇ ಪಣ್ತೀರು ನಮ್ಮ ಒಂಜಿ ಭಕ್ತಿಡ ಪೂಜೆಯ ಸಂಕಲ್ಪ ಮಳ್ತದೆ ಆ ಸಂಕಲ್ಪ ಪ್ರಕಾರ ಪೂಜೆನ ಮಳ್ತಂಡ ಫಲ ದೇವರನ ಸನ್ನಿಧಾನಡುಂಡು ಒಂದು ಅಪಗ ಮುಳು ವರ್ಷಲ ಮಣ್ತೊಂಡ ಪ್ರಕಾರ ಈ ವರ್ಷಲ 15ನೇ ವರ್ಷದ ಗುರುದತ್ತ ಪೂಜೆ ಅಪಗ ಕಲಿಯುಗಟ್ಟು ಪಣ್ತೀರು ಸಂಗಮ್ ಶಕ್ತಿ ಕಲಿಯುಗೆ ಎಂದು ಕಲಿಯುಗಟ್ಟು ಒರಿ ದಾಳ ಮಳ್ತಲ್ಲ ಸಾಧ್ಯ ಆ ಪೂಜೆಗೆ 10 ಜನ ಮಾತೆರ್ಲ ಒಂಜಿ ದಿಕ್ಕಡು ಸೇರಿದ ದಾನೆಳ್ಳ ಕಾರ್ಯಕ್ರಮ ಮಾಡ್ತಾರೆ ಇಟ್ಟು ವಿಶೇಷವಾಯಿನ ಫಲ ಉಂಡಿಗೆ ಅಪಗ ವಿಶ್ವ ಹಿಂದೂ ಪರಿಷತ್ತು ಬಜರಂಗ ದಳ ದತ್ತಾತ್ರೇಯ ಶಾಖೆ ಕೆರೆಬೈಲುಗುಡ್ಡೆ ವಿಜಯನಗರ ಮೂಲು ಕಲಿನ 14 ವರ್ಷದ ವಿಶೇಷವಾಯಿನ ದೇವತಾ ಕಾರ್ಯ ಧಾರ್ಮಿಕ ಕಾರ್ಯ ಮಲ್ತದೆ ಈ ವರ್ಷ 15ನೇ ವರ್ಷಡ್ಲ ಅಂಚನೆ ಭಾಳ ಒಂಜಿ ವಿಶೇಷವಾಯಿನ ದತ್ತಾತ್ರೇಯ ಪೂಜೆ ಅಂಚನೆ ಬೊಲ್ಪು ಗಣಪತಿ ಹೋಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಮಾತೆರ್ಲ ದಿಯೊಂದಿರು ಅಪಗ ದಾನೆಂದು ಕೇಂಡ ನೆನ ಮಾತ ಒಟ್ಟಿಗೆ ನಮ್ಮದು ಇದು ಆ ಮೂಲಕವಾದ ಒವ್ವೇ ರೀತಿ ಮಾಡ್ತಂಡ್ಲ ಅವು ಪೂರ ಪೋಪನೆ ದೇವರ ನಡೆಗೆ ಬೇತೆ ಬೇತೆ ಸಾದಿಡ್ತಂಡ್ಲ ಅವು ಪೂರ ದೇವರನ್ನ ಒಂದೇ ದಿಕ್ಕಿಗೆ ಸೇರಿನಾಗೆ ನಮ್ಮ ಬೇತೆ ಭಜನೆ ಮಾಡ್ತಿಲ್ಲ ದೇವರನ ಸಾನ್ನಿಧ್ಯ ಪೂಜೆ ಮಾಡ್ತಿಲ್ಲ ದೇವರನ ಸಾನ್ನಿಧ್ಯ ನಮ್ಮ ಉದ್ದೇಶ ದಾನೆ ಎಂದು ಕೇಂಡ ಉದ್ದೇಶ ದಾನೆ ಕೇಂಡ ನಂಗೆ ಎಡ್ಡೆ ಅವಡು ಕಷ್ಟ ಪರಿಹಾರ ಅವಡು ಆ ಮೂಲಕವಾದ ನಮ್ಮ ಧರ್ಮ ನಮ್ಮ ಧರ್ಮನ ಉದ್ಧಾರ ಮಾಡ್ತಾನೆ ಧರ್ಮ ನಮನ ಉದ್ಧಾರ ಮಾಡ್ಕೊಂಡಿಗೆ ನರಮಾನಿ ನಮ ಎಡ್ಡೆಂಡ 10 ಜನಕ್ಕೆ ಅವು ಎಡ್ಡೆ ಹಾಕೊಂಡಿಗೆ ಆ ರೀತಿ ನಮ್ಮ ದೇವತಾ ಪೂಜೆನ ಮಾಡ್ತಂದು ಆ ಮೂಲಕವಾದ 10 ಜನ ಸಂಘಟನೆ ಮಾಡ್ತದೆ ಆ ಮೂಲಕವಾದ ಒಂಜಿ ದಿನ ಮಾತೆರ್ಲ ಸೇರಿದು ಆ ಪೂಜೆನ ಮಾಡ್ತಂಡ ವಿಶೇಷವಾದ ಫಲ ಉಂಡಿಗೆ ಐಕೆ ಬಣ್ತಾರೆ ಕಲಿಯುಗಟ್ಟು ದಾನೆಂದು ಕೇಂಡ ವಿಶೇಷವಾದ ಇಂದು ಕಲಿಯುಗಟ್ಟು ದಾನೆ ಮಲ್ಪೊಡಿಗೆ ಎಂದು ಕೇಂಡ ನಮ್ಮ ಜನ್ಮ ಎಂಚ ಸಾರ್ಥಕ ಆಪುಂಡು ಒಂದು ಕೇಂಡ ಯಜ್ಞೋದಾನ ತಪಶ್ಚೈವ ಪಾವನಾನಿ ಮನೀಷಿಣ ಅಂತ ಪಡ್ತೀರಿ ಶುರುವಾತ ನಮ್ಮ ಯಜ್ಞ ಮಲ್ಪುಡಿಗೆ ಯಜ್ಞ ಮಾಡ್ತಾರೆ ನಮ್ಮ ಜೀವನ ಸಾರ್ಥಕ ಆಪುಂಡಿಗೆ ಯಜ್ಞ ಅಂತ ಕೇಂಡ ಕಣಕಟ್ಟು ಅಡಿಗೆ ಮಾಡ್ತಂಡ ಅವಲ ಯಜ್ಞನೇ ಅತ್ತಾಂಡ ಒಂಜಿ ಕಾರ್ಯ ದೇವತಾ ಕಾರ್ಯನ ಪೊರ್ಲುಡೆ ಮಾಡ್ತಂಡ ಅವಲ ಯಜ್ಞನೇ ದಾನ ಹೇಳ್ಕೊಂಡ ಒಂಜಿ ಕಾರ್ಯನ ಭಕ್ತಿಡು ಮಾಡ್ತಂಡ ಈಗ ಯಜ್ಞ ಅಂತ ಮಾಡ್ತೀರಿ ಅಪ್ಪಗ ಯಜ್ಞ ಮಾಡ್ತಂಡ ವಿಶೇಷವಾಯಿನ ಪೌಂಡಿಗೆ ಯಜ್ಞೋದಾನ ಅಪ್ಪಗ ತುಲೆ ನಮ್ಮ ಮುಳು ದೇವತಾ ಪೂಜೆ ಮಾಡ್ತಾ ಒಂಜಿ ಯಜ್ಞ ಅಂಡಿಂದು ಐಡ್ದು ಬುಕ್ಕ ದಾನ ಮುಳು ದಾಲ ಇಜ್ಜಿ ಮುಳು ಎಂಚಿನ ಐತಿಲ್ಲ 10 ಮಂದಿ ಕೊರ್ನಾವು ಅಪ್ಪಗ 10 ಮಂದಿ ಕೊರ್ಂಡ ಐಕ ದಾನ ಅಂತ ಪಡ್ಪೇರು ಯಜ್ಞೋದಾನ ತಪಶ್ಚೈವ ಅಪ್ಪಗ ತಪಸ್ಸು ಮಲ್ಪೊಡಿಗೆ ಕಣ್ಣು ಮುಚ್ಚಿದ ಕುಳ್ಳುಂಡ ತಪಸ್ಸತ್ತು ನಮ್ಮ ಬಾಕಿ ದಿನ ಮುಳು ಬತ್ತು ಕುಳ್ಳುಂಡ ಇನ್ನು ನಮ್ಮ ಇಲ್ಲಾಳದ ಕೆಲಸ ಮಾತ ಬಿಡುದು ಇದು ದೇವೇರ್ನ ಪೂಜೆ ಪಡೆದು ಮುಳು ಬತ್ತದ ಕುಳ್ದ ಅಪ್ಪಗ ಅರ್ಧ ಗಂಟೆ ಒಂಜಿ ಪೂಜೆ ಹಿಡ್ಕೊಂಡು ಅವೇ ತಪಸ್ಸು ಅಪ್ಪಗ ಕಲಿಯುಗಟ್ಟು ನಮ್ಮ ಜನ್ಮ ಪಾವನ ಉಡಂಡ ಶುರುವಾತಿ ಯಜ್ಞ ಮಲ್ಪಡು ದೇವರನ್ನ ಪೂಜೆ ಮಲ್ತಾ ದಾನ ಮಲ್ಪಡು ನಮ್ಮ ಕೈಟಿತ್ನೇನು ದೇವ ಕೊರ್ತ ದಾನ ಮಲ್ತ ಐಡ್ದು ಬೇಕ ತಪಸ್ಸು ನಮ್ಮ ಕುಳ್ಳದ ಕಥೆನ ಕೇಳ್ದ ಪೂಜೆ ತೂತ ದೇವರನ್ನ ಒಂಜಿ ಕಾರ್ಯಡ್ ಪಾಲು ಪಡೆತ ಯಜ್ಞೋ ದಾನ ತಪಶ್ಚೈವ ಪಾವನಾನಿ ಮನೀಷಿಣ ನಮ್ಮ ಜೀವನ ಪಾವನ ಆಪುಣಿಗೆ ಸಾರ್ಥಕ ಆಪುಣಿಗೆ ಅಂಚಾದ ಈ ಒಂಜಿ 3 ವರ್ಷದ ಒಂಜಿ ದಿನ ನಮ್ಮ ಕಾರ್ಯಕ್ರಮ ಮಲ್ಪನೆಯಿಂದ ಅಂಡಲ ಐಕ ಮಾತೆರ್ಲ ನಮ್ಮ ಆ ಒಂಜಿ ಸೇರಿದು ನಮ್ಮ ಭಕ್ತಿದ ಕಾಣಿಕೆಯನ್ನು ಕೊರದು ಮೂಳು ಪಾಲು ಪಡೆದು ಪ್ರಸಾದ ತೊಂಡ ಅವು ನಿಜವಾದ ನಮ್ಮ ವರ್ಷಡ್ ನಮ್ಮ ಒಂಜಿ ದಿನ ಮಲ್ಪುನಂಚಿನ ವಿಶೇಷ ಕಾರ್ಯ ಬಾಕಿ ದಿನ ಮಾತ್ರ ನಮ್ಮ ಇಲ್ಲಾಳ ಕೆಲಸ ಇಪ್ಪು ಇನಿ ನಮ್ಮ ಮಲ್ಪುನವು ಅವು ವಿಶೇಷ ಕಾರ್ಯ ಅಪಗ ಆ ವಿಶೇಷ ಕಾರ್ಯದ ಫಲ ದೇವರನ ಸನ್ನಿಧಾನದೊಂದಿಗೆ ಐನು ದೇವರ ಕೊರಪರಿಗೆ ಅಪಗ ನಮ್ಮ ಆ ಭಕ್ತಿಡ ಕಥಾಶ್ರವಣನ ಕೇಳ್ದ ದತ್ತಾತ್ರೇಯ ದೇವರು ನಂಗೆ ಬರ್ಪುನ ರೋಗ ರುಜಿನನ್ನು ಮಾತ ದೂರ ಮಾಡ್ತದೆ ಇಷ್ಟಾರ್ಥನ ಒದಗಿಸಾದ ಕೊರದು ನಂಗೆ ಮಾತ ಆ ಒಂಜಿ ಪರಸ್ಪರ ಐಕ್ಯಮತ್ಯನ ಅನ್ಯೋನ್ಯನ ಸಹಬಾಳ್ವೆಯನ್ನು ಕೊರದು ಆ ಮೂಲಕವಾದ ನನ ದುಂಬುಗು ಈ ಜಾಗೆಡ್ ನಮಕ್ ಎಡ್ಡೆ ರೀತಿದ ಆ ಒಂಜಿ ಸತ್ಕರ್ಮಾಚರಣೆ ಮಾಡ್ಪುನ ಶಕ್ತಿಲ್ಲ ಭಕ್ತಿಲ್ಲ ಒದಗಿಸಾದ ಕೊರದು ನಾವು ಮಳ್ತಿನ ಆ ಕಿಂಚಿತ್ ಸೇವೆ ಅಂಡಲ ದೇವರ ಇನ್ನು ಮಹಾಸೇವೆ ಎಂದು ಸ್ವೀಕಾರ ಮಾಡ್ತಂದು ಸನ್ನಿಧಾನದ ಎಡ್ಡೆ ರೀತಿಯ ಅನುಗ್ರಹನ ಒದಗಿಸಾದ ಕೊರದು ನಮ್ಮ ಮನಸ್ಸು ಅವೇತೋ ಒಂಜಿ ಸಂಕಲ್ಪಲ್ಪು ಐನು ಪೂರ ನೆರವೇರಿಸಾದ ಕೊರದು ನಣ ದೇವರಿಗೆ ಮಹಾ ನೈವೇದ್ಯ ಸಮರ್ಪಣೆ ಆತಂಡು ಮಹಾಮಂಗಳಾರತಿ ಆಯರುಂಡು ಮಹಾಮಂಗಳಾರತಿ ಆದ ಪ್ರಸನ್ನ ಕಾಲ ಅಂತ ಮಾಡ್ಪೇರು ಪ್ರಸನ್ನ ಕಾಲಡು ನಮ್ಮ ದಾಯ್ತ ಪ್ರಾರ್ಥನೆ ಮಾಡ್ತೆ ಐನು ದೇವರ ಅಷ್ಟೊಂದು ಮಾಡ್ಪೇರಿಗೆ ಅವಾಗ ಪ್ರಸನ್ನ ಕಾಲಡು ದೇವರಡ ಪ್ರಾರ್ಥನೆ ಮಾಡ್ತಂದು ಆ ಮೂಲಕವಾದ ವರ್ಷದ ಒಂಜಿ ದಿನ ನೋಡ್ತಂಚಿನ ಈ ಸತ್ಕರ್ಮಾಚರಣೆ ಹಿಡಿದು ಬರ್ಪುನ ದುರಿತ ಮಾತ ದೂರಾದ ಮಂತ್ರಡೆ ಪಣ್ತೇರು ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ
ವಿದ್ಯಾ ಬುದ್ಧಿಂಶಿಯಂಬಲಂ ಆಯುಷ್ಯಂತೇಜ ಆರೋಗ್ಯ ಐನು ಪರಿಪೂರ್ಣ ಕರುಣಿಸಾದು ಕೊರದು ಮನಸ್ಸಂಕಲ್ಪನ ಒದಗಿಸಾದು ಕೊರದು ಈ ಜಾಗೇಡು ನಣಾತ್ ಹೆಚ್ಚ ಧರ್ಮ ಸತ್ಕರ್ಮಾಚರಣೆ ಶಕ್ತಿಲ್ಲ ಭಕ್ತಿಲ್ಲ ಒದಗಿಸಾದು ಕೊರದು ಆಯುರಾರೋಗ್ಯ ಸಕಲೈಶ್ವರ್ಯನ ಕೊರಡು ಪಂಡದು ನಮ್ಮ ಆ ಮಹಾದೇವರಾಯನಂಚಿನ ಸ್ಥಳ ದೈವ ದೇವರು ಮಹಾದೇವರು ಅಂಜನೆ ದತ್ತಾತ್ರೇಯ ಸ್ವಾಮಿಡ ನೋಮಾಂತರಲ್ಲ ಕೈ ಮುಗಿದು ನಟ್ಟೊಡದು ದತ್ತಾತ್ರೇಯ ಸ್ವಾಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. स्थापित नारिकेलवलं गदलीयवलं सेवावृन्दावृन्दाकावरनारस्वरदे स्वाहा ओम प्राणाय स्वाहा मपानाय स्वाहा व्यानमस्तु देव नमः पूजा सर्वदा कई मंत्र ओम ध्रुवन्ते राजा वरुणो ध्रुवन्ते बृहस्पतिः ज्येष्ठराजं ब्रह्मणां ब्रह्मणस्पदानश्रृण्वन्नोतिसाधनं श्रीविघ्नेश्वराय नमः। गोदा एतस्य राज्यमास्ते यो राजा संक्रान्तो मे नैजते प्रोक्तो वेदान्ते च प्रतिष्ठितः तस्य प्रकृतिलीनस्य यः परस्य महेश्वरः। ॐ दिगम्बराय विद्महे अवधूताय धीमहि तन्नो दत्तः प्रचोदयात्। ग्रामाधिदेवताभ्यो नमः, कुलदेवताभ्यो नमः, इष्टदेवताभ्यो नमः, सर्वेभ्यो देवेभ्यो नमः। प्रार्थने मल्तोनग कर्मादो कर्म मध्ये कर्मांतेच देवता प्रार्थयेत पण्लेकने प्रतियೊಂಜಿ ಭಗವತ್ ಚಿಂತನೆ ಮಲ್ತನ ಪ್ರಾರಂಭ ಕರ್ಮಡು ಪೂಜೆದ ಮಧ್ಯಭಾಗಡು ಅಂಚನೆ ಪೂಜೆದ ಅಕೀರಿಗಾನಾಗ ದೇವನ ಸನ್ನಿಧಾನದ ನಮ್ಮ ಪ್ರಾರ್ಥನೆ ನಿವೇದನೆ ಮಲ್ತಂದಾಂಡ ನಮ್ಮ ಮಲ್ತನ ಪೂಜೆ ಪುರಸ್ಕಾರಗಳಿಟ್ಟು ಮನುಷ್ಯ ಸುಲಭ ಸಂಭಾವ್ಯವಾದ ತೆರಿಯಾಂದನ ದಾಯ್ತಾಂಡ್ಲ ತಪ್ಪು ಒಪ್ಪುಳಿತಲ್ಲ ದೇವರಿಗೆ ಕ್ಷಮೆ ಕೊರದು 15ನೇ ವರ್ಷದ ಶ್ರೀ ದತ್ತಾತ್ರೇಯ ದೇವರನ್ನ ಕಲ್ಪೋಕ್ತ ಪೂಜೆ ಕಥಾಶ್ರವಣ
ದೇವರಿಗೆ ಮಹಾನೈವೇದ್ಯ ಮಹಾಪೂಜೆ ನೆರವೇರಿಸಾದ ಪ್ರಸನ್ನ ಕಾರಡು ಪ್ರಾರ್ಥನೆ ಮಲ್ತೊನಗ ನಮ್ಮ ಮಲ್ತನ ಪೂಜನೆ ಆ ದತ್ತಾತ್ರೇಯ ಸ್ವಾಮಿ ಸಂತೋಷದ ಸ್ವೀಕಾರ ಮಲ್ತೊಂದು ಆ ಪೂಜೆದ ಪರಿಪೂರ್ಣವಾಯಿನ ಪುಣ್ಯದ ಫಲನ ಸರ್ವ ಭಗವದ್ ಭಕ್ತರಿಗಳ ಪ್ರಾಪ್ತಿ ಮಲ್ಪಾದ ಈ ಒಂದು ಪುಣ್ಯ ಕಾರ್ಯ ಪೊರ್ಲಾವಡ ನಾನಗಿಂದಕ್ಕೆ ಏರು ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸೇರೊಂದರ ಮಾತಿರೆಗಳ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ಈ ಒಂದು ಕ್ಷೇತ್ರದ ಸರ್ವ ಸದಸ್ಯರ್ಲ ತ್ರಿಕರಣ ಪೂರ್ವಕವಾದ ಇವನಿ ಕೆಲಸ ಪೊರ್ಲಾವಡ ನನಗಾಯ್ತ ಪಿರಾವಡು ಏದು ಶ್ರಮ ಉಂಡುಕೊಂಡ ಇನ್ನು ಮಲ್ತಿನಕಲೇ ಗೊತ್ತು ಅವಾಗ ಈ ಕಾರ್ಯಕ್ರಮ ಮಾತ ದೇವತಾ ಅನುಗ್ರಹಡ್ ಪೊರ್ಲಾದ ನನ್ನ ಆಪನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗಳು ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ನನ್ನ ಮೇಲೆ ಕಾಲಗಳ ಕಾಲಗ ಮಲ್ಪಂಚಿತನ ಮಾತ ಎಡೆಡ್ಡೆ ಕೆಲಸ ಕಾರ್ಯಾದಿಗೆ ಆ ದತ್ತಾತ್ರೇಯ ದೇವರನ್ನ ಪೂರ್ಣ ಆಶೀರ್ವಾದ ಪ್ರಾಪ್ತಿಯಾದ ಸರ್ವರಿಗಳ ಜೀವನದ ಬತ್ತಿನ ಕಷ್ಟ ಕಾರ್ಪಣ್ಯಗಳು ದುಃಖ ದುಮ್ಮಾನಗಳು ರೋಗ ರುಜಿನಗಳು ಭಯಗಳು ಬಾಧೆಗಳಿತ್ತನ ಪರಿಹಾರ ಮಲ್ಪಾದ ಕೈಕಾರಗ ಸುಖ ಮನಸ್ಸಿಗೆ ನೆಮ್ಮದಿ ದೇಹಗೆ ಆರೋಗ್ಯ ಪ್ರಾಪ್ತಿಯಾದ ಜೀವನದ ಮಾತ ದುಷ್ಟ ಶಕ್ತಿಗಳ ದುಷ್ಟ ಬಾಧೆಗಳಿಗೆ ಒಳಗಾವಂದ ರೀತಿಯಲ್ಲಿ ದೈವ ದೇವರನ್ನ ಪೂರ್ಣ ಅನುಗ್ರಹಡು ನೆಮ್ಮದಿದ ಬದುಕನ ಆಯುಷ್ ಆರೋಗ್ಯಪೂರ್ಣವಾದ ಜೀವನನ ಸಮಾಜಕ್ಕೆ ಬೋಡಾದ ಬಾಳದ ಬದುಕನ ಯೋಗ ಭಾಗ್ಯನ ದೇವರ ಪ್ರಾಪ್ತಿ ಮಲ್ಪಾದ ಕೊರಡು ಅಂಚನೆ ನನ್ನ ಆಪಂಚಿತ್ತನ ಮಾತ ಸತ್ಕಾರ್ಯಗಳು ಪೊರ್ಲಾದ ಆ ದತ್ತಾತ್ರೇಯ ದೇವರನ್ನ ಪೂರ್ಣ ಆಶೀರ್ವಾದ ಸರ್ವರಿಗಳ ಪ್ರಾಪ್ತಿಯಾವಡು 15ನೇ ವರ್ಷದ ಈ ಒಂದು ಪುಣ್ಯ ಕಾರ್ಯ ದೈವ ದೇವರ ಅನುಗ್ರಹಡು ಪೊರ್ಲಾಂಡಿಗೆ ಬಣಪುರ ಕೀರ್ತನೆ ದೇವರ ಪ್ರಸಾದ ಅನುಗ್ರಹಿತ ಕೊರಡು ಪಂಡದೆ ಪ್ರಸನ್ನ ಕಾರಡು ಭಕ್ತಿಡ ದೇವರ ಸನ್ನಿಧಾನ ಮಲ್ಪಂಚಿತ್ತನ ಪ್ರಾರ್ಥನೆ ಶ್ರೀ ದತ್ತಾತ್ರೇಯ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಮಾತಾಡ
Thank you.